ಗಣ್ಯರಿಗೂ ಅಂಚನೆ ಮೂರು ಸೇರಿನ ಮಾತ ಏನು ಮೋಕಿದ ಬಂದಲೇದು ನಿಕ್ಲಿನ ಪ್ರತಾಪ್ ಭಾರದ್ವಾಜ್ ಮಲ್ಪುನಂಚಿನ ಉಡಲಂಚಿನ ಮೋಕಿದ ನಮಸ್ಕಾರ. ಎನ್ನ ಕವಿತೆದ ಶೀರ್ಷಿಕೆ ಎನ್ನಪ್ಪೆ ಕಾತುಂಗುಲೇರು. ಕಾತುಂಗುಲೇರು ಎನ್ನಪ್ಪೆ ಕಾತುಂಗುಲೇರು ಏರೇಕು ಮಾನದಿಗೆ ಕೊರ್ಪೆರು ಬಂದು ಎನ್ನ ತುಳುವಪ್ಪೆ ಕಾತುಂಗುಲೇರು. ಕಾತುಂಗುಲೇರು ಎನ್ನಪ್ಪೆ ಕಾತುಂಗುಲೇರು ತೂವೊಂದುಲ್ಲೇರು ಎನ್ನಪ್ಪೆ ತೂವೊಂದುಲ್ಲೇರು. ಎನ್ನ ಕಣ್ಣದ ನೀರನ್ನು ಒರೆಸಾವುನ ಕೈ ಓಲುಂಡು ಬಂದು ತೂವೊಂದುಲ್ಲೇರು ಎನ್ನಪ್ಪೆ ತೂವೊಂದುಲ್ಲೇರು. ತುಳುವಪ್ಪೆ ತೂವೊಂದುಲ್ಲೇರು ಎನ್ನಪ್ಪೆ ತೂವೊಂದುಲ್ಲೇರು. ವೀರ ಪುರುಷರು ಹುಟ್ಟುದು ಬುಲಿದಿನ ಎನ್ನ ಗರ್ಭಡು ಒಕ್ಕೊಂದಿ ಸಾರಿ ಏನು ಹುಟ್ಟಿವೇರು ಬಂದು ಕುತೂಹಲಡು ಕಾತುಂದುಲ್ಲೇರು ಎನ್ನ ತುಳುವಪ್ಪೆ ಕಾತುಂದುಲ್ಲೇರು. ಕಾತುಂದುಲ್ಲೇರು ಎನ್ನ ತುಳುವಪ್ಪೆ ಕಾತುಂದುಲ್ಲೇರು. ಎನ್ನ ಪುದರನು ಲೋಕವು ಸಾರುನ ಬೇಲೆ ಮಲ್ಪುನ ಜೋಗುಲು ಓಲುಲ್ಲೇರು ಬಂದು ತೂವೊಂದುಲ್ಲೇರು ಎನ್ನ ತುಳುವಪ್ಪೆ ತೂವೊಂದುಲ್ಲೇರು. ತೂವೊಂದುಲ್ಲೇರು ಎನ್ನಪ್ಪೆ ತೂವೊಂದುಲ್ಲೇರು. ಮಾತರಿಗಿಲ್ಲ ಸೊಲ್ಮೆಲು ಸೊಲ್ಮೆಲು ಪ್ರತಾಪ್ ಏರು ಮೇರ್ನ ಅಪ್ಪೆ ಭಾಷೆ ಕನ್ನಡ ಆಂಡಲ ತುಳು ಭಾಷೆದ ಬಿತ್ತು ಅಭಿಮಾನದಿದ್ದು ಬೆಂಗಳೂರು ಉಪ್ಪುಣಲ ತುಳುತ ಮಸ್ತ್ ಬೂಕುಲೇನು ಬರೆತಿರು ತುಳುತ ಕವನದಿಂದ ಬರೆತಿರು ಮೆರ್ನ ತುಳು ಅಭಿಮಾನದು ನಮ್ಮ ಸೋಲೇತು ಸೊಲ್ಲ ತಂದಾಗ